Guys, ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ? ನಮಂತೂ ರಡ್ಡ್ ಜನಲ ಸೂಪರ್ಬ್ ಸೂಪರ್ಬ್ಲ. ದಾದೆ ಗೊತ್ತುಂಡೆ ಗೈಸ್, ಇನಿ ರಡ್ಡ್ ಜನಕ್ಲ ನಮ್ಮ ದೂರ ಪೋಪುನೊಂದು ಗೊತ್ತುಜಿ. ಗಾಡಿಡ್ ಬೈದ ಪಿದಡೊಂದು ಬೈದ ಒಟ್ರಾಶಿ ಅದೇ. ಐಡಿ ಜೋಡೆಗಂದು. ಐಡಿಯಾ ಜೋಡೆಗಿಂದು ಸರ್ತ ಪೋಪುನು, ಓಡೆ ಎತ್ತುಂಡಾಡೆ ಪೋಪುನು. ಅಂಚ ಬೊಕ್ಕ ಇಂಕ್ ಮೇರೊಂಜಿ ಮೈಕ್ ಕಂತು ಕೊರ್ದಿತ್ತೇರು. ಬಲ್ನಾಗ ಮೈಕ್ ಪತ್ತೊಂಬತ್ತಿತ್ತೇರುಂದೆ ಅವು ತಿಕ್ಕವನಲ್ಲಿ ಇಜ್ಜಿ ದಾಲ ಇಜ್ಜಿಂದೆ. ಇತ್ತ IT ಪತ್ತ ಮೈಕ್ ದವನ ಒಂದುಲ್ಲತ ಪಾಡ್ದ ಸನ್ ಗ್ಲಾಸ್ ಲ ಮನ್ನ. ಆಕ್ಚುಲಿ ಮೈಕ್ಗ್ ಮೈಕ್ ಎನ್ನ ಕೈಕ್ ತಿಕ್ಕುದುಂಡತ್ತೆ. ಒಂಜಿ ವಾರ ಅನಗನೆ ಐತ ಮುಲ್ಪ ನಮಕ್ ಮುಲ್ಪ ಹೋಲ್ಡ್ ಮಲ್ಪುಂಡತ್ತೆ. ತಿಕ್ಕವನ ಉಂಡತ್ತೆ, ಇಂಚ ತಿಕ್ಕವನ ಬರ್ಪುಂಡು. ಲಗಡಿದೆ ಇದೆ ತಿರ್ತು ವಾರ್ ಎನ್ನಿ ಬನ್ನಿ. ಅವನಿಗೆ ಸೋಯ ಉಪ್ಪುಡತ ಲಗಡಿದೆ ಇದೆ. ಎನ್ನ ಕೈ ಟಿಂಚಿಂದ ಪೂರ ಒರಿಯುಜಿ ಗೊತ್ತಾಂಡೆ. ಬಟ್ ಪಾಪ ಪತೊಂಬ ಇದೇರು. ಸನ್ ಗ್ಲಾಸ್ ದಾದೆ ಬನ್ನಿ, ಸನ್ ಗ್ಲಾಸ್ ಎನ್ನ. ಸನ್ ಗ್ಲಾಸ್ ಇದೆ. ಬೊಕ್ಕ ಟ್ರೈಪಾಡ್ ಲ ಪತ್ತೊಂದ ಕೈಟ್. ಅವು ಪೂರ ಮೇರೆ ಪತೊಂಬ ಇದೀನಿ ನಮಕ್. ಪಾಪ ಪಾಪ ಒಂಜಿ ಬೊಡೆದಿ ಯೂಟ್ಯೂಬ್ ಮನ್ಪಾಡು ಪಾಪ ಅಲ್ಲಾತಿಗೆ ಮಲ್ತೊಂದುಲ್ಲ ಅಲ್ಲ ಒಂಚೂರು. ಯೂಟ್ಯೂಬ್ ಅತ್ತ vlog. Vlog, YouTube vlog, YouTube ಡೈತ vlog ಮನ್ಪುನು. YouTube ಬಂದ ಮಸ್ತ್ ಬರ್ಪುಂಡತ content. S, Monday ಇರ್ನ. ಸೊ ಮಲ್ಪಾಡು ಒಂಚೂರು ವ್ಲಾಗ್ ಪೂರ ಮಲ್ತೊಂದು ಉಪ್ಪಾಡು. ಚೂರು ಪಾತೆರ. ದಯ ಪಡ್ಡು, ದಯ ಗೊತ್ತುಂಡೆ. ದಯ ಗೊತ್ತುಂಡೆ, ವ್ಲಾಗ್ ಮಲ್ತೊಂದಿತ್ತನ ಎನ್ನಾತಿಗೆ ಉಪ್ಪೇತ ಕಿರ್ಕಿರಿ ಮನ್ಪರ ಪೋಪು ಜೊತೆ. ವ್ಲಾಗ್ ಮಲ್ತೊಂದಿದ್ದೀನಿ, ಗಡಿ ಗಡಿ ಕಾಲ್ ಬಂತು ಕಿರ್ಕಿರಿ ಮನ್ಪತ. ಸೊ ಐಕ್ ಪೂರ ಐಟಮ್ಸ್ ಇಂಕ್ ವ್ಲಾಗ್ ದಾದ ಪೂರ ಬೋರ್ಡ್ ಅವಿನ ಪೂರ ಪತ್ತೊಂದು. ಕೆಲವು ಜಾಸ್ತಿ ತಿಕ್ಕುದು ಅಲ್ಲ, ಕೆಲವು ರೀಸನ್ ತಿಕ್ಕುಜ ಅವಸ್ಕರ ಪಂಡ ಅಲ್. ಪಲ್ಲೆ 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 ಪ್ರಾಬ್ಲಮ್ ಇಲ್ಲ. ಅದು ಬೊಡ್ಚಿ ಬೊಡ್ಚಿ ಪಂಡ ಉಂಟಲ್ಲ. ಅವು ಬೊಡ್ಚಿಂದ ಬೊಡ್ಚಿ ಕನವಚಿಂದ ಇದಲ್ಲ. ಐಕೆ ಬಕ್ಕ ಇತ್ತಲೆಗೆ ರಿಗ್ರೆಟ್ ಫೀಲ್ ಉಂಟು. ಯಾಕೆ ಬಂತ ಅದ. ಎಸ್ ಎಸ್, ಇಂಗಿತ್ತ ಒಂದುಂಡು ಕನಪದುವೆ ಮಾರ. ಯಾನ್ ಎಂತು ಮುಲ್ಪ ದೆಪ್ಪುಲಕ ಅಂದು ದೆಪ್ಪುಲಕ ಇಜ್ಜಿ. ನಾನು ಪಂದಿತ್ತೆ ಕನಪ. ತರ್ಪ ಅವುಲ ಪಂದಿತ್ತರ ಹಿಂಗ್ ದಾದ ಪನ್ಪುನೊಂದು ಗೊತ್ತಿಜ್ಜಿ. ನಮ್ಮ ಟ್ರೈಪಾಡ್ ಉಂಡತೆ. ಐಟ್ ಆಕ್ಚುಲಿ ಯಾರು ಎಂಕ್ ಟ್ರೈಪಾಡ್ ಕಂದಿನಿ ರೀಲ್ಸ್ ಮಲ್ಪರೆಗೋಸ್ಕರ ಅದೇ. ಮತ್ತು ಕೆಲ ಪಿರೊಂದು ತಿರ್ಗೋ ನಾವು ಕನಪ. ಎಸ್, ಐಕ್ ಪುದರ್ ಗೊತ್ತುಜ್ಜಿ ಎಂಕ್. 360 ಡಿಗ್ರಿ. 360 ಡಿಗ್ರಿ ಅವು ನಮ್ಮ ಪತಿ ಕೂಡಲೇ ಜಸ್ಟ್ ಇಂಚ ತಿರ್ಗುಣತೆ. ಓ ನಮ್ಮ ಅಂಚಿ ಇಂಚ ಪರಕ್ ತೋಜಿಸುಲೆ ಅವುಲ ಪಾಪ ಆ. ರೊಟೇಷನ್. ರೊಟೇಷನ್ ಅಂದು ಆಂಡ್ ಯಾನ್ ಒಂಚೂರು ಪಿರ ಆಂಡ ಹೆಂಗ್ ಗೊತ್ತುಜಿ. ಪುದರ್ ಮಿಸ್ ಹಿಂಗ್ ಬಾಯ್ಡ್ ಬಾಯ್ಡ್ ಬರ್ಪು ಬಂಜಿಡು. ಬಂಜಿಡುಂಡು ಬಾಯಿ. ಬಾಯಿ. ಬರ್ಪುಜಿ. ಅಂಚ ಅವು ಕನಪೆ ಬಂದಿತ್ತೇರು. ಸೊ ಯಾನ್ ಎನ್ನೊಂಚೂರು ಕಟ್ಟಿಜ್ಜಿ ಎನ್ನು ಅವಳ ಕಟ್ ಮನ್ಪುಜಿ ಪೊಯ್ದಾರ ಇರು. ಅಂಚ ಒಂಚೂರು ಏನ ನಕ್ಕನೆ ಇಟ್ಟು ಅವು ಪೂರ ಹಿಂಗ್ ತಿಕ್ಕಿಜಿ ಇಜ್ಜಿ ನಿಂಗೆ ಅವು ಬೈದು ಅದೇಪ. ಕೆಲವು ಕೆಲವು ಸಿಕ್ಕಿದ್. ನಕ್ಕನೆ ಇಟ್ಟು ಮೊಬೈಲ್ ಅವು. ಯಾಕಂದ್ರೆ ಮೊಬೈಲ್ ಕೆಲವು ಇಂಪಾರ್ಟೆಂಟ್ ಕೆಲವು ಇತ್ತಿದ ಪನೊಂದಿಲ್ಲ ಅವು ಇತ್ತು ಅಂತೀನಿ ಅಂದು. ಆ. ಏನಾಗ ಎಂಕ್ ದಾಲ ಕೊಡ್ಚಿ. ನಕ್ಕನೆ ಇಟ್ಟು ಹಿಂಗ್ ಬರ್ಪಿನ ಮೊಬೈಲ್ ಅವು ಗೊತ್ತುಂಡು ಶ್ಯೆ. ಯಾನ ದಾಲ ತೊಂಜಿ ಎಂಕ್ ದಾಲ ಕೊಡ್ತಿ, ದಾಲ ಕಡಪುನ ಕೊಡ್ತಿ. ದಾಲ ಕೊರ್ನಲೆ ಅಂತ ತೊಂಜಿ ಅಂಚ ಇಂಚ. ಒಂದ್ಸಲ ಗಡಿಗೆ ಕಾಲ್ ಮಂತ್ ಕೇನಿ last shopping centre ನನಗೆ ದಾದಾ ಬೋರ್ಡ್ ಪನ್ನ ಆಯ್ತು ಪುದರ್ ದಾದ ಎಂಕ್ಲೆ ಗೊತ್ತು ಮರ ಪೊನ್ನಕ್ಲೆ ದಾದಾ ಬೋರ್ಡ್ ಬಂದ ಆಯ್ತಾ ಐಟಮ್ ಪುದರ್ ಗೊತ್ತು ಎಂಕ್ಲೆ. ಹಿಂಗೆ ದಾದಾ ಗೊತ್ತ ಹೆಂಗನಪ್ಪ ಅವಳ ಅಲ್ಲೇ ಕನ ಇದ್ನಿ ಬರ ಎನ್ನ ಇಷ್ಟ ಕೆನ ಇದ್ನಿ. ಅಂದ್ ಅರ್ನ ಇಷ್ಟ. ಕನ ಇದ್ನಿ, ಬಟ್ ಅಲ್ಲಿಗೆ ಇಷ್ಟ ಅದನ್ನ ಅಂಡಲ್ಲ. ಐಕೆ ನಿಕ್ಲೆ ತೋಷ್ಪಜ್ಜಾರ್ ದಾದ ಪೂರ ಕಂದೇರು. ಅವ್ ಎಂಕ್ ಬೋಡೈನ ಒಂಜಿಲ ಹೆಜ್ಜೆ ಇಟ್ಟು ಬಂಡ ಬೋಡೈನ ಐಟಮ್ ಕಂದೇರು. ಲಿಪ್ಸ್ಟಿಕ್ ಅವು ಗ್ಲಾಸ್ ಪೂರ ಲಿಪ್ಸ್ಟಿಕ್ ಅಂದೇರು. ಬಟ್ ಮೇರೆಗಲ್ಪ ಪಾಪ ಮಂಗೆ ಮಂದಿನ ಅದು ಪೊಡಕು ಮೇರೆ ತೂತೇರಿ. ಯಾನ್ ಎಂಚಿಂದ ಲಿಪ್ಸ್ಟಿಕ್ ಪಾಡ್ನು ಬಂಡ ಯಾನ್ ಮ್ಯಾಟ್ ಲಿಪ್ಸ್ಟಿಕ್ ಪಾಡ್ನತೆ ನಮ್ಮ stick stick type. So ಮೇರೆ ಪಾಪ ಪತೊಂಬರ ಅಂಚಿನ ಲಿಪ್ಸ್ಟಿಕ್ ಪತೊಂಬ ಇದೇರು. ಆಂಡ ಅವು ಆತಂದು ಇಜ್ಜಿ, ಎಂಕ್ ಇಷ್ಟ ಆಯ್ತು ಪಂಡ ಲಾಂಗ್ ಲಾಸ್ಟ್ ಇಜ್ಜವು. ಮೇರೆ ಪಾಪ ಅಲ್ಪ ಲಾಂಗ್ ಲಾಸ್ಟ್ ಪಂತೇರಿ ಏತ ಕೊಡ್ತೇರಿಗೆ ಏತ ಏರೆ ಗೊತ್ತು ಏತ್ ಕೊಡ್ತಾರಿ ಏತಾರಿ ಎಲ್ಲಿ ಕೊಡ್ತೇರಿ. ಕಂಪನಿ ಬೇಕು. ಅರೆ ಗೊತ್ತಿಜ್ಜ. ದೂರ ಹಿಂಗನೆ. ಅಂಚಿ ಪೋಯ ಅಂಚಿ. ಅಂಚೆ. ಸೋಮೇಶ್ವರದ ಅಂಚಿ ಬೊಡ್ಚಿ ಅವು ತೂತುನ ಅಂಚಿ ದಾದುಂಡು ಸೋಮೇಶ್ವರ ಮಾತ್ರ ಅತ್ತ. Police police, wait wait, police ಉಲ್ಲೇರು guys. School ಬುಡ್ಡಿ college ಪೂರ ಬುಡ್ಡು. ಓಪನ್ ಅಪ್ ಬೋಲ ಮಾರವ್ರೆ. ಏ ಇಂಚೆನಿ ಇಂಚೆನೆ ನೆರ್ಪುನ್ ಗಾಡಿ ದಕ್ಲೆ ಊರ ಪೊಕ್ಕಡೆ. ಕಾರ್ ಏರ್ ಕಾರ್ ಡ್ರೈವರ್ ನಕ್ಲಿ ನೆರ್ಪೇರೆ ಸ್ಪೆಷಲ್ ಆದ ನೆರ್ಪುನ್ ರಿಕ್ಷಾ ದಕ್ಲೆ ಇಲ್ಲ, ಸ್ಕೂಟರ್ ದಕ್ಲೆ ಇಲ್ಲ. ದಾನ ಇರೆಗ್ ಧರ್ಮ ತಿಕ್ಕದೇರಾ? Scooter two wheeler ದಕ್ಲೆ ನೆರವ. Two wheeler ದಕ್ಲೆ ನೆರವಲ್ಲಿ ಯಾನ್ ಬುಡ್ಪುಜಿ. ಟೂ ವೀಲರ್ ದಕ್ಲೆ ನೆರ್ಪುನ್ ಮನ ಯಾನ್ ಬುಡ್ಪುಜಿ. ಅಂಚ ಪನೊಂದಿತ್ತತೆ ನಿಕ್ಲೆಗ್ ಐಡ್ ಒಂಜಿ ಸ್ಟ್ರೈಟ್ನಿಂಗ್ ಮಿಷಿನ್ ಕಂದೇರ್ ಗೈಸ್ ಯಬು. ಮಾ ಗೊತ್ತು ಜೀವನ್. ಎಂಕ್ ಮಲ್ಪೆರ ಗೊತ್ತು ಜಿನ್ ಪನ್ಪುಜನ್ because ಎಂಕ್ ಬ್ರ್ಯಾಂಡ್ ಗೊತ್ತು ಜೀವನ್. ಬ್ರ್ಯಾಂಡ್ ಎಡ್ ಉಂಡು ಇಜ್ಜಿನ್ ಪನ್ಪುಜನ್. ಯಾನ್ ಬ್ರ್ಯಾಂಡ್ ದ ಬಗ್ಗೆ ದೂರ್ದುಜಿ. ಆಕ್ಚುಲಿ ಗೊತ್ತಿನಿ ಸ್ಟ್ರೈಟ್ ಆಪ್ ನೈಟ್ ಕರ್ಲ್ ಆವೊಂದಿಜ್ಜಿ ಹೇರ್ ದಾಯೆಪಂಡ ಐಟ್ ಸ್ಟ್ರೈಟ್ನಿಂಗ್ ಮಿಷಿನ್ ಸ್ಟ್ರೈಟ್ ಲ ಕರ್ಲ್ ಒಂಜಿ ಉಪ್ಪುನ್ ಗೊತ್ತಾಂಡಿ. ಮೆಸೇಜ್ ಬಂತ ಕಾಲ್ ಬಂದದ ಕೇನಾಗ ನಿಂದ ಐಕ್ ಪುದರ್ದ ಅಂಬು ನಿಂದು ಎಂಕ್ ಬೊಡ್ಚಿ ಎಂಡ ಉಂಡು ಎಂಡ ಬೊಡ್ಚಿ ಎಂಕ್ ಬೊಡ್ಚಿ. ಆಕ್ಚುಲಿ ಆಲ್ರೆಡಿ ಎಂಡ ಇತ್ತು ಎಂಕ್ ಬೋಡಿತೀನಿ ಕ್ರಿಂಪ್ ಮಿಷನ್ ಬೋಡಿತೀನಿ. ಪರೋಣದ ಬಾಯ್ ಬಿಡುದು. ಪಂತೆ ಆಲ್ರೆಡಿ ಏತೋ ಸಮಯ ದುಂಬು ಪಂತೆ. ಅವು ಏತ್ ಒಂಜಿ ವರ್ಷ ದುಂಬು ಬಂದಿನ. ಒಂಜಿ ವರ್ಷ ದುಂಬು ಓಡುಪ. ಎಂಕ್ಲೆಗ್ ಅವು ಕ್ರಿಂಪ್ ನಿಕ್ಲ ಕೆಲವು ಕ್ರಿಂಪ್ ಅವು ಒಂದು ಬೇರೆ ಗೊತ್ತ ಎಂಕ್ಲೆ ಪೂರ ಗೊತ್ತುಂಡು. ಮೇರೆ ಬರ್ಪುನ ಟೈಮ್ ಒಂಜಿ ñಕ್ ñಕ್ ñಕ್ಕಡ್ ಎನ್ನ ಏತ್ ಐಟಮ್ಸ್ ಮಿಸ್ ಅಂಡ್ ಗೊತ್ತು. ಇಂಜ ಜಕ ಜಕ ಜಕ. ಬೇಜಾರ ಆವೊಂದುಂಡು ಎಂಕಿತ್ತೆ ಮಸ್ತ್ ಬೇಜಾರಪ್ಪ ಶೇ. ಸಣ್ಣ ಐಟಮ್ಸ್ ಮಸ್ತ್ ಐಟಮ್ಸ್ ಅಲ್ಲಿ ಮಿಸ್ ಅನ್ನಲ್ಲ ಐಟಮ್ಸ್. ಇತ್ತದ ಎತ್ತು ಕೊರ್ಪಾರ. ಇತ್ತೆ ಪೂಜ ಅವು ಅಲ್ಪ ತೇಪ್ನ ವೈಪ್ ಇದ್ನ ಪೊದ್ದ ತೋರ್ಪು ಬಣ್ಣ ಕೊಂಜಿ ಕುದ್ದದು ಕನವಡು ಬಂದೊಂಜಿ. ಮುಲ್ಪದ ಆಲೇಜಿ ಮುಲ್ಪ ಡ್ರೆಸ್ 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 ಕೆಲವು ಬೇತ ಪ್ರಾಡಕ್ಟ್ ಮಾತ್ರ ಎತ್ತು ಕೊರ್ಪು ಪಿತ್ತಾಶಿ. ಡ್ರೆಸ್ ಎದ್ದದ್ದು ಬರ್ತಾ ಅಲ್ಲಿ ಅಲ್ಲ ಏನಿಗೆ ಅಲ್ಲ ಒಂಜಿ ಡ್ರೆಸ್ ಪಾಡೊಂದು ಪಲ್ಲ ವಿಪಿಡೋಡು ಪೂರ ಹೊಸ ಹೊಸ. ಅಂದಂದು ಹೊಸ ಹೊಸತ್ತು. ಅವಾಗ ಇತ್ತೆ ಪಾಡ್ನ ಮಂಜಲ್ ತುಲ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಪಾಡ್ನು ತುಲ ದುಂಗು ಪಾಡಪ್ಪು ನಾವು ಪರ್ಕಟ ಸಲ್ವಾರ್ ಪಾಡೊಂದು ಅಂಚಿ ಇತ್ತಿದ್ದು ಅಂತ. ಗೊತ್ತವ. ಆಗುದಿಲ್ಲ ಈಗ ಪರತ್ತು ಇಲ್ಲದ ಡ್ರೆಸ್ ಮಾಡುದು. No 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 cut. No. ಇತ್ತ ಹೂವು ತುಲೆ ಯಾಪಲ ಒಂಜೊಂಜಿ ಡ್ರೆಸ್ ಉಪ್ಪುನು ಒಂಜೊಂಜಿ ಸನ್ ಗ್ಲಾಸ್ ಪಾಡೊಂದು. ಈ ಸನ್ ಗ್ಲಾಸ್ ಓಕೆ ಎಗ್ರಿ ಅನ್. ಎಲ್ಲೋ ತುಲೆ ಎಂಕ್ ಎಂಕ್ ಎಂಕಲ್ ಒಂದು ಸನ್ ಗ್ಲಾಸ್ ಇಜ್ಜಿ ಯಾನ್ ಇತ್ತು ಪಾಡ್ನ ಈಗ. ಸನ್ ಗ್ಲಾಸ್ ಇಜ್ಜಿ ಅವಳು ದೆತ್ತನ ಗೊತ್ತಾವು. ಏತುಂಡ. ಆಕ್ಚುಲಿ ಡ್ರೆಸ್ ಯಾನ್ ಇಜ್ಜಿ ಗೈಸ್. ಡ್ರೆಸ್ ಬೇರೆ ಲಾಟಾವಿ ಡ್ರೆಸ್ ಏಂಡ ಏತ್ಲ ಉಂಡು ಉಪ್ಪೆರೆ ಏತ್ಲ ಉಂಡು ಡ್ರೆಸ್ ಏನ್ ಪಾಡೊಂತೆ ಬಟ್ ಯಾನ್ ದಾದ ಪಂಡ. ಪೊಣ್ಣಗೆ ಲೇತ ಡ್ರೆಸ್ ಇತ್ತು ನಾವು ಇಜ್ಜಿ ನೆಂಪುನಿ ಉಂಡಿಗೆ ಇತ್ತೆ ಉಂಡಿಗೆ ಯಾಕೆ ಅಲ್ಪ ಪಾಡ್ರ ಪೋಯರ ಬಿದ್ದಡ ಡ್ರೆಸ್ ಇಜ್ಜಿ. ಎಂಕ್ ದುಂಬು ಆಫೀಸ್ ಪೋಪುನತೆ ಆಫೀಸ್ ಪೋನಾಗೆರೆಗ್ ಯಾನ್ ಯೂನಿಫಾರ್ಮ್ ಪಾಡೋ ಪಾಡೊಂತಿ ಬೊಕ್ಕ ಯಾನ್ ಜಾಸ್ತಿ ಪಾಡೊಂತೀನಿ ಇಂಕುಲು ಟೆಂಪಲ್ಗ್ ಟೆಂಪಲ್ ಪೋನಾಗ ಸಲ್ವಾರೆ ಪಾಡೋಡು ಇರ್ನಲಕ ಜೀನ್ಸ್ ಪಾಡೊಂದು ಪೋಯರ ಆಪುಜಿ ಗೊತ್ತಾನತೆ. ಹಾ ಎಂಕ್ ಯಾನಪಗ ದುಮ್ಮೆನ್ನ ವ್ಲಾಗ್ ಮಲ್ತೊಂತಿನಿ ಜಾಸ್ತಿ ಯಾನ ಟೆಂಪಲ್ ದ ಅಂಚಿ ಇಂಚಿ ಪೋಪುನ ಪುರ ಅಂದ ಇತ್ತತೆ ಯಾನ್ ಅಂಚಿ ಇಂಚಿ ತಿರ್ಗುನ ಪುರ ಮಂತಿನಿ ಬತ್ತಿ ಬೊಕ್ಕ. ಇತ್ತೆ ಡ್ರೆಸ್ ಪಾಡೊಂದು ಜನ. ಇತ್ತೆ ಉಂಡು ಇತ್ತಿನೇನೆ ಪಾಡ್ನಿ ಯಾನು. ಇತ್ತಿನ ತೆಪ್ಪು ಪಾಡ್ನು. ಆ ಗೊತ್ತಾವು ಏ ಏನ್ ಅಲ್ಪ ಇಜ್ಜ ಶೆಡ್ಡೆಡ್ ಇಜ್ಜ ಉಂಡ ಇಜ್ಜ ಅವಲ್ಲ. ಶೆಡ್ಡೆ ಪುಡ್ಲ ಶೆಡ್ಡೆದ ಮುಲ್ತ ಕಾಣದ ಇದು ಮುಲ್ಪ ಉಪ್ಪುನೇ ಪೂರ. ಮುಲ್ಪ ಎತ್ತಿನ ಪೊಸತ್ ಓಕೆ. ಹಾ, ಬೊಕ ಬೊಕ. ಶೆಡ್ಡೆಡ್ ಉಪ್ಪುನ ಏನ್ ಕಂದೆ ಶೆಡ್ಡೆಡ್ ಉಂಡ ಇಜ್ಜ. ಶೆಡ್ಡೆ ಇಜ್ಜಿಂದ ಏರ್ಕೊಂಡೇರ ಏರ್ ಇತ್ತಿನ ಯಾರು ಜದ ಒಂಜಿ ಸಲ ಒನ್ ಟೈಮ್ ಮಾತ್ರ ಪಾಡ್ರೆ. ಅವ ಅಂದ್ ಅವು ಬೊಕ ತೂಪುಜರಾ. ತೂಪುನ ಬೊಕದನ ಇಜ್ಜಿ ಅನ್ಪುನಿ ಡ್ರೆಸ್ ಹಳೆ ಪೋಣ ಓಡೆ ಪೋಣಲ್ಲ ಕುಡ್ಲ ಹೊರ ಪೋಣ ಡ್ರೆಸ್ ಬೋಡಿ. ಅಂಚ ಇನಿ ಪಾತೆರೊಂದು ಕೊಂಡೊಂಡತೆ ಪಾತೆರೊಂದೇ ಪೊಡಪು ಬೊಕ ದಾಗೊತ್ತುಂಡೆ ಆ್ಯಂಡ್ ಒಂಜಿ ಖುಷಿತ ವಿಷಯ ಉಂಡು ನಿಕ್ಲ್ಡ ಶೇರ್ ಮಲ್ಪೆರೆ ಎಂಕ್ ಅವಿ ನಾನು ನೆಕ್ಸ್ಟ್ ಒಂಜಿ ವ್ಲಾಗ್ ಮಲ್ತ್ ಪನ್ಪೆ ದಾದಂದು. ಎಸ್ ಗಾಯ್ಸ್ ನನ ಇಂಕುಲು ತೂಪ ಇಂಕ್ ಪ್ಲಾನ್ ಪಾಡುವ ಒಂಜಿ ಓಡೆ ಪೋಪುನುಂದು. ಸೊ ಅಲ್ಪ ಪ್ಲೇಸ್ ಪೋಯ್ ಬೊಕ್ಕ ನಿಕ್ಲೆಗೆ ಅಂತಿಕ್ಕು ಓಕೆನಾ ಓಕೆ ತೇ. ಎಸ್ ಟೇಕ್ ಕೇರ್. ಗೈಸ್ ನಮ ಅಂತೂ ಇಂತು ಕುಲೊಂದು ಗಾಡಿಡ್ ಬಂದಂಗೆ ಪ್ಲಾನ್ ಮಲ್ತೊಂದು ಬತ್ತ ದೂರ Okay, ಪೋಯ್ straight ಆ? ಬಂದು ಸ್ಟ್ರೈಟ್ ಸ್ಟ್ರೈಟ್ ದೂರ ಬಂದು ಪ್ಲಾನ್ ಮಲ್ತೊಂದು ಬತ್ತ. ಹಾ they ಒಂದು ರೂಟ್ ದೂರ ಗೊತ್ತುಂಡೆ ತಣ್ಣೀರ್ ಬಾವಿದ ರೂಟ್ ಅವು. ಸೊ ನಮ್ಮ ಹೊರ ಮಂಡೆ ಗೊತ್ತುಂಡು ಕೈತಲ್ಡು ಸೋಮೇಶ್ವರಕ್ಕೆ ಪೋಯಿಂದು ಐಟ್ ಬೊಕ್ಕಾಂಡು ಸೋಮೇಶ್ವರಕ್ಕೆ ನಮ್ಮ ಪೋಪತೆ ನಮ್ಮ ಅಲ್ಪನತೆ. ಸೊ ಬೊಚ್ಚಿ ಇಂಚಿ ಕೆಪಿಟಿ ರೂಟ್ ಒಳಗಣಲ ಪೋಯ್ ಬಂದು ಕೆಪಿಟಿ ಮುಟ್ಟ ಬೈದ ಮೇಡೋರ ಬಂಡೆ ಕದ್ರಿ ಪಾರ್ಕ್ ಪೋಯ ಮೇರೆ ಬಂಡೆ ಬೊಡಿ ಉಜ್ಜಾಡೆ ಪೋದು ಅದು ಮೇರೆ ಬಂಡೆ ಬೊಡಿ ಉಜ್ಜಾಡಿ ಕಡೆ ಹೋದ ಸ್ಟ್ರೈಟ್ ಪೋಯ್ ಬಂಡೆ ಬೊಕ್ಕ ಮಂಡೆಡಿತ್ತೀನಿ ನಮ್ಮ ತಣ್ಣೀರ್ ಬಾವಿ ಸುಲ್ತಾನ್ ಬತ್ತೇರಿ ಬೀಚ್ ಬೊಕ್ಕ ತಣ್ಣೀರ್ ಬಾವಿ ಸಾರಿ ತಣ್ಣೀರ್ ಬಾವಿ ಬೀಚ್ ಬೊಕ್ಕ ಪಳಂಬೂರ್ ಬೀಚ್ ಇತ್ತೀನಿ ಇಂಚಿಡ್ ಪೋಯ್ಪ ಪಣಂಬೂರು ಬೀಚ್ ರಡ್ಡೆ ಇತ್ತೀನಿ ಮಂಡಳಿ ಇತ್ತೆ ಬೊಕ್ಕ ಸುಲ್ತಾನ್ ಬತ್ತೆ ಸಾರಿ ತಣ್ಣೀರ್ ಬಾವಿ ಬೀಚ್ ಬೊರ್ಚಿನ್ ಪಣ್ಣೆ ನಾನು ಅವಶ್ಯ ನಮ್ಮ ಸುಲ್ತಾನ್ ಬತ್ತೇರಿ ನಡತೆ ಅಡೆ ಬೊರ್ಚಿಂದು ಇತ್ತೆ ಪಣಂಬೂರು ಬೀಚಿಗೆ ಪೋಕದ್ದು ಫೈನಲ್ ಆದ್ ನಮ್ಮ ಡಿಸೈಡ್ ಆಯ ಪೋಕ ಬಂದುಲ್ಲ ಇತ್ತೆ ಪೋಂದುಲ್ಲ ಕೈತಲಾಯ ಮುಲ್ಪ ನಮ್ಮ ತೋಡಿ ಇನಿ ಬೀಚ್ ಜನ ಉಪ್ಪುಜೇರಿ ಜನ ಕಮ್ಮಿ ಉಪ್ಪುರು ಬೀಚ್ ದಾಯಪಂಡ ಇನಿ ಸಂಡೆ ಅತ್ತತೆ ಸಂಡೆ ಆಂಡ ಜನ ಮಸ್ತ್ ಉಪ್ಪುರು ಇಂದೆಪ ಮುಲ್ಪನೆ ಅವೆ ಮುಲ್ಪ ಒಂಜಿ ನಮಕ್ ಲೆಫ್ಟ್ ಒಂಜಿ ಉಲೈ ಮುಲ್ಪತ್ತು ಪನ್ ಪ್ಯಾನ್. ಇಂಚದ. ಅತ್ತ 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 ಇಂಡಸ್ಟ್ರಿಯಲ್ ಏರಿಯಾ ನಾನೊಂದು. Panambur beach ಬತ್ತ. ಬೈತೆ ಮಾರೆ. ಬೈದರ್ಪ. ತುಂಬೋರ ಬೈತೆ. ದುಂಬೋರ ಬೈದತ್ತು ದುಂಬು ನಮ್ಮನೆ ಬೈದಿನಿ ನಮಕ್ ಇರು ಮ್ಯಾರೇಜ್ ಇರ್ದು ದುಂಬು ಮ್ಯಾರೇಜ್ ಅನಾಗ ಬತ್ತಿಜಾರ ಇರು. ತಣ್ಣೀರು ಅಲ್ಲ ಇದೇ ಬೈದದ. ನಮ್ಮ ಅಪ್ಪ ಗಿಡ ಬೈದಿನತ. ಅಂದ. Black colour dress ಪಾಡ್ದಿನಿ ನಾನು. ಇಂಕ್ ಐಟೆ ಗೊತ್ತಿಲ್ಲ ನೆನಪಿದ್ದೆ ಇಂಕ್ ಒಲ್ಪ ಗೊತ್ತಿಲ್ಲ ಇಂದುವೆ ಅದು ಪುಡು ಮೇ ಬಿ ಆಯ್ತು ಗುರ್ಲೆ ಅಲ್ಲ ಇಂಕ್ಲು ಬೈದ ಗುರು ಯಾನು. ಇರೇಗ ಉಪ್ಪುರ ನೆನಪು. ಅತ್ತೆ ಇಂಕ ಅವರು ಈ ರೋಡ್ ಅಂಸು. ನಿಂದ ಕಟ್ಟಿರೋದು ಮಾರ್ರೆ. ಅಂಸುಡು ಬಡಲ್ಲ ಮಾಡಿರ್ ಗೈಸ್. ಮಣ್ಣಿತ್ತು ಅಲ್ಪ. ಅಂದ ಅಂದ ಇಟ್ಟು ಮಂಡಿತ್ತು ಮೀರ ಸೀಟ್ ಬೆಲ್ಟ್ ಮಾಡ್ದಾರು. ಆ ಮಣ್ಣಿಗೆ ఒక ಸೀಟ್ ಬೆಲ್ಟ್ ಮಾಡ್ರ ಆಯ್ತು. ಯಾನ್ ಸಿಕ್ಕದು ಬಿಡ್ತೇವೆ. Parking parking 30 rupees ಪೋಯ್. Guys ಯಾನ್ ಇನ್ನೆ ಈ ಬೀಚ್ ಜನಪ್ಪ ಇರು ನಿನ್ನೆ ಬಟ್ ಮುಲ್ಪ ನಿನ್ನೆ ಮುಲ್ಪ ಜನಪ್ಪ ಇರು ನಿನ್ನೆ ಬಟ್ ಮುಲ್ಪ ಉಂಡತಿ ಯಪ್ಪ ಸಂಡರ್ದು ಡಬಲ್ ಉಂಡು ಜನ. ಹಿಂದೆ ತೋಜುಂಡೆ ಬ್ಯಾಕ್ ಸೈಡ್ ಪೂರ ಗೋವಾ ಗೋವಾ ಬೀಚ್ ಲಕಾತನತೆ. ಓ ಫಾರಿನರ್ಸ್ ಉಲ್ಲೆರ್ ಅವ್ಲು. ಸೊ ಶೋಕುಂಡಿ ಸೂಪರ್. ಮೇರ್ ದಾಯ ಬಲ್ಲೆಗೆ ಕನ್ನಡಕ್ಕ ಬಾರ್ದುಂತುದೀನಿ ಕನ್ನಡಕ್ಕ ಪಾಂಡ ಏರೇನ್ ತೂಪೇರೇನ್ ಹೆಂಗ್ ಗೊತ್ತಾಪ್ ಜತೆ. ಏರ್ ತೂಪೇರ್ ಗೊತ್ತಾಪುಜಿ ಏರ್ ತೋಜೊಂದು ದಾನೆ ತೋಜಂದಿರ ಅವು ಕಪ್ಪು ಕನ್ನಡಕ್ಕ ದಂಚ ದೆಪ್ಪುಲೆ. ನಾನು ಪೊನ್ನಗುಲ್ಲ ಆಯ್ತು ತೋಜಿಲ್ಲ. ಸುಂಟ. ಬೊಕ ಬೊಕ ಪೊನ್ನಗುಲು ಇಜ್ಜೆರ್ ಆನಗುಲು ನಾನು. ಸೊ ನಮ್ಮ ಒಂಚೂರು ಅಂಚಿನ ತೊಂಪೋಯಿಂದುಲ್ಲ ಪೋಯ್ ಅಂಚಿ. ಪೋಯ್. Natural grow ಬರ್ಬೋದು. Guys and beach ಸುತ್ತದ ಪುರಾಣ ಕತ್ತಲೆ ಒಂದ್ ಬತ್ತ ನನ್ನ ಪಿದಾಡ್ನು ಇಲ್ಲ ಬಟ್ ಕೋಕಾಡಿಲ್ಲ ಚೂರು ಮೂಡ್ ಬೆಚ್ಚ ಅಂತೀರಿ ಮೂಡ್ ಹಾಲ ಅಂತೀರಿ. ಏನ ಮೂಡು ನಾಲ್ ಮಂತೀರಿ ಗೈಸ್. ಅಲ್ಲ ಮೂಡ್ ಅಂತ ಎಲ್ಲೆಲ್ಲಿ ಚೆಕಿಂಚ ಇಂದ ಫ್ಲಿಪ್ ಆಪ್ ನರ. Never never. Mood swing ಬೇಗ. ಇಜ್ಜಿ ಆಪುಜಿ. ತುಲ ಮೂಡು ನಾಫ್ ಮಂತ್ ಪಾಡಿ ಗೈಸ್ ಮೇರೆಗೆ ಇತ್ತ. ಮುಕ್ಲೆ ಮುಕ್ಲೆ ಉನ್ನತೆ ಮುಕ್ಲೆಗೆ ಎಂಕ್ಲ ಮೂಡ್ ಹಾಲ ಅಂಡಲ ಕ್ಯಾರೇಜ್ ಚಿಪ್ಸ್ ಏನ್ ಬೇಕಾ ಯಾರು ಯಾರು ಅಕ್ಕನ ಮೂಡ್ ಚೂರು ಹಾಲಾಂಡ. ಅಕ್ಕನ ಮಂಡೆ. పోయి పోయి పోయింది పొన్నకలు పోయి ಯಾರು ಯಾರು. ಮೇರೆಗೆ ಇತ್ತ voice deep voice ಉಂಡತೆ ಮೇರೆಗೆ ಎಕಡೆ ಒಂಜಿ ವಿಡಿಯೋ ಮನ್ಪರ ಬಂದ ಮೇರೆನ ದೊಂಡೆರ್ದು ವಾಯ್ಸ್ ಇದೇ ಬರೋ. ನ್ಯಾಚುರಲ್ ಬರೋಡತೆ. ನ್ಯಾಚುರಲ್. ಇಂದು ಏಪಲ್ ಅಂಚನೆ ಇಂಚಿನಾಡ ಚೂರು ಒಂದನಗ ಪೋಯಿ ಪೋಯಿ ಇಲ್ಲ ಪೋಯಿಂದು. ಈ ರೀತಿ ಅವೇನ್ ಪೂರ ನೆಟ್ಟದೆ ತೊಂಬರ ಬಲ್ಲಿ ಬುಡ್ಲೆ ಯಾರಿತ ವಿಡಿಯೋ ಎಂಡ್ ಮಂತ್ ಒಂದುಲ್ಲ. ಮಿರ್ಚಿ ಬೋಡದ. ಮಿರ್ಚಿ ಮಸಾಲೆ ಪುಲ್ಲೆ. ಸೊ ಗೈಸ್ ಇದು ಕೋಪ ಪೋಂಡು ತೆಲ್ತೊಂದಲ್ಲ. ನಮ್ಮ ಪಿದಾಡ್ನು ಚಟ. ಕೋಪ ಪೋಂಡು. ನಮ್ಮನ ನಮ್ಮ ಪಿದಾಡ್ನು. ಚಿಪ್ಸ್ ಮಾತ್ರ ತೋರಿ ಹಿಂಗ ದಾಲ್ ತಿಂದೆ ತೋರಿಸ್ತು ಯಾರು. ಕತ್ತಲ ಒಂದ್ ಬತ್ತಿಂಡು ಸೊ ಅಂಚಾದ್ ಪಿದಾಡ್ನು ಮೇರೆಗ್ ಕೋಪ ಬರ್ರ ರೀಸನ್ ದಾದ ಗೊತ್ತುಂಡ ಮೇರೆಗ್ ಒಂದು ಬೀಚ್ ಹತ್ತಿಗೆ ಏನೊಂಜಿ ಬೀಚ್ ಪನ್ಪೆರೆ ಕೆನದುಲ್ಲೆರ್ ಬೊಕ ದಾದ ಪನೊಡು ಬೀಚ್ ಹತ್ತಿಂಡ. ಬೀಚ್ ಅಂಚ ಬಂತಿಜಿ. ಬೊಕ ದಾದೆ. ಖಾಲಿ ಯಾನ್ ಬೀಚ್ ಬಂದ್ ಅಂಚ ಬಂತಿಜಿ. ಅಂಚನೆ ಬಂದಿ ಇಂದು ಬೀಚ್ ನೆಟ್ ದಾದ. ಸೋಮೇಶ್ವರ ಅಂದೇಕ್ಲ ದಾದ ಡಿಫರೆನ್ಸ್. ಆ ಸೋಮೇಶ್ವರ ಬಂದಿಕ್ಲ ದಾದ ಡಿಫರೆನ್ಸ್ ನೆಟ್ ದಾದುಂಡು I I ಇಂಗ್ ಇಂಗ್ ಮಂತೀರ್ ದಾದ ಅಲ್ಲಿ ಫೋಟೋಸ್ ದೆಪ್ಪರೆ ಮುಲ್ಪ ದೊಂಬಿತ್ತು ನಾವು ಫೋಟೋಸ್ ದೆಪ್ಪರೆ ಆಯ್ಜಿ ಬಂದ ಮೇರೆಗ್. ಅತ್ತೆ ಮುಲ್ಪ ಎತ್ತು ಹೊತ್ತು ಒಂಜಿ ದಾದ ಒಂತ ಅಂತೀನಿ ಅಲ್ದ ಅಲ್ಲಿಗೆ ದಾದ ಒಂತ. ಸೊ ಐಕ್ ನಕ್ ನೈ ಸೊ ಅಂಚಾದ್ ನಮ ನೈ ನೈ. ಈತ ಮುಲ್ತುರ್ದು ಪಿದಾಡ್ನು ಆಂಡ ಎಂಕೊಂದು ಬೀಚ್ ಇಷ್ಟ. ದಾಯಪಂಡ ಮುಲ್ಪ ಜನಸಾಗರ ಒಪ್ಪುಂಡು ಗೊತ್ತ ನಿಂಗೆ? ಜನಕುಲು ಬೋಡು, ಜನಕುಲು ಪೂರ ತೂಯೆರೆ ಸೋಕ್ ಆಪುಂಡು. ಜನಸಾಗರ ಉಂಡು. ಆ. ಜನಸಾಗರ ಉಂಡು ಒಂದು. ಅಂಚಾದ್ ನನ ಆಂಡತ ನನ್ನ ಪೋಯಿ ಇಲ್ಲಗ ದಾದಾನ ತಿಂಡ್ರೆ ಎತ್ತುಕೊರ್ನ ನಮ್ಮ ತಿನ್ಪುನು. ನಮ್ಮ ಅದಕ್ಕೆ ಏನ್ ರಿಜ್ ನಮ್ಮ ಅದಕ್ಕೆ ಏನ್ ಬೊಡ್ಚು ಅಕ್ಲ ಅದು ಎತ್ಕೊರಿಯರನ್ನ ತಿನ್ಕ ಪಿದಾಡ್ಗನಾ. Okay, bye bye. Okay guys, vlog ಇದೇನೇನ್ ಮನ್ಪೆ. ನನ್ನ ಹತ್ರ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೇಟ. Tata, bye, see ya, take care.